Hello guys, welcome back to my channel. Namaskara ಮಾತೆರೆಗ್ಲ. I hope everyone doing good. So video start ಮಾಡ್ಪುನ ದುಂಬು ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಾಡ್ಪಂದಕ್ಲು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಸೊ ಕೆಲವದಕ್ಲು HD ಕ್ವಾಲಿಟಿ ಸ್ಟೇಟಸ್ ಪಾಡುವೆರು ವಾಟ್ಸಪ್ ನಿಂಕಲು ತೂದಿಪ್ಪು ಐಟ್ ಕ್ವಾಲಿಟಿ ಲಾಸ್ ಆಪುಜಿ. ಸೊ ಇನ್ ದಿಸ್ ವಿಡಿಯೋ ಕ್ವಾಲಿಟಿ ಲಾಸ್ ಆವಂದೆ ವಾಟ್ಸಪ್ ಸ್ಟೇಟಸ್ ಗೆ HD ಕ್ವಾಲಿಟಿ ವಿಡಿಯೋಸ್ ಇಂಚ ಪಾಡುಗಂದು ತುಕ್ಕ. ಈ ಟ್ರಿಕ್ ಯೂಸ್ ಆವಡುಂದಂಡ ಫಸ್ಟ್ ಆಫ್ ಆಲ್ ರಡ್ಡು ಮೊಬೈಲ್ ಬೋರ್ಡ್ನ ಮಾಡ ಮಾತಾಡಲ್ಲ ನಾಳೆ ಮೊಬೈಲ್ ಇಪ್ಪುಂಡಿಲ್ಲ ಅಪ್ಪಮ್ಮನ ಮೊಬೈಲ್ ಪೂರ ಸೇರ್ದು. ಸೊ ಫಸ್ಟ್ ನಿಕಲ್ನ ಮೊಬೈಲ್ ಗೂಗಲ್ ಪ್ಲೇ ಸ್ಟೋರ್ ಇಡ್ಬೋದು. ಸ್ವಲ್ಪ ಪಾಂಡಾ ಕಂಪ್ರೆಸರ್ ಪಂದು ಆ್ಯಪ್ ಒಂಜುಂಡು ಅವನ್ ಸರ್ಚ್ ಮನ್ಪ್ಲೆ ಯಾನ್ ಆಲ್ರೆಡಿ ಡೌನ್ಲೋಡ್ ಮಂತದೆ. ಸೊ ಓಪನ್ ಅಂದಕ್ಕೆ ಏನೊಂದುಂಡು ನಿಕಲು ಇನ್ಸ್ಟಾಲ್ ಮಂತದ್ದು ಓಪನ್ ಮನ್ಪ್ಲೆ ಇಂಚ ಓಪನ್ ಮನ್ಪನಾಗ ಅಲ್ಪ ಕಂಟಿನ್ಯೂ ಎಂದು ಕೊರಲೆ ಮಿತ್ತು. ಸೊ ಮೂಲು ನಿಕಲು ಓ ವಿಡಿಯೋ ವಾಟ್ಸಪ್ ಸ್ಟೇಟಸ್ ಪಾಡೋರು ಅವನ್ ಸೆಲೆಕ್ಟ್ ಮನ್ಪ್ಲೆ ಸೆಲೆಕ್ಟ್ ಮಾಡ್ತಾ ನೆಕ್ಸ್ಟ್ ಕೊರಲೆ ಬೊಕ್ಕ ಸೆಕೆಂಡ್ ಆಪ್ಷನ್ ಮೀಡಿಯಮ್ ಒಂದುಂಡತೆ ಮೀಡಿಯಮ್ಗೆ ಕ್ಲಿಕ್ ಮನ್ಪ್ಲೆ ನೆಕ್ಸ್ಟ್ ಕಂಪ್ರೆಸ್ ಕೊರಲೆ. ಸೊ ಆಟೋಮೆಟಿಕ್ ಅದು ಕಂಪ್ರೆಸ್ ಮನ್ಪುಂಡು ವೀಡಿಯೋನು 100% ಕಂಪ್ರೆಸ್ ಆಯ್ ಬುಕ್ಕ ಆ ವೀಡಿಯೋನು ಕುಡಂಜಿ ಮೊಬೈಲ್ಗೆ ಸೆಂಡ್ ಮನ್ತೊಲ್ಲೆ ಲೈಕ್ ಶೇರ್ ಕೊರು ಮಸ್ತ್ ಆ್ಯಪ್ ಉಂಡು. ಸೊ ಅವೇನು ಯೂಸ್ ಮಂತದ್ದು ಕುಡಂಜಿ ಮೊಬೈಲ್ಗೆ ಈ ವೀಡಿಯೋನು ಕಂಪ್ರೆಸ್ ಆಯ್ ಬುಕ್ಕ ಸೇವ್ ಮಾಡ್ತಾರತ್ತ ಅವೇನು ಆ ಕುಡಂಜಿ ಮೊಬೈಲ್ಗೆ ಸೆಂಡ್ ಮನ್ತೊಲ್ಲೆ. ಸೆಂಡ್ ಆಯ್ ಬುಕ್ಕ ಆ ಸೆಕೆಂಡ್ ಮೊಬೈಲ್ನ ಆನ್ ಮಾಡ್ತದ್ದು ಐಟ್ ಗೂಗಲ್ ಕ್ರೋಮ್ ಓಪನ್ ಮನ್ಪ್ಲೆ ಗೂಗಲ್ ಕ್ರೋಮ್ ಓಪನ್ ಮಾಡ್ತದ್ದು ಸರ್ಚ್ ಬಾರ್ಡ್ ವಾಟ್ಸಪ್ ವೆಬ್ ಸ್ಕ್ಯಾನ್ ಪಂದು ಸರ್ಚ್ ಕೊರಲೆ. ಸೊ ಫಸ್ಟ್ ಡೇ ಬರ್ಪುಂಡು ವಾಟ್ಸಪ್ ವೆಬ್ ಪಂದು ಐಕೆ ಕ್ಲಿಕ್ ಮಾಡ್ತೊಂಡ್ಲೆ ಮಾಡ್ತಾ ಆಯ್ಬುಕ್ಕ ನೆಕ್ಸ್ಟ್ QR ಕೋಡ್ ತೋರಿಸ್ಕೊಂಡು. ಸೊ ನಿಕಲ್ನ ವಾಟ್ಸಪ್ ಓಪನ್ ಮನ್ಪ್ಲೆ ಫಸ್ಟ್ ಮೊಬೈಲ್ದ ವಾಟ್ಸಪ್ ಓಪನ್ ಮಾಡ್ತು ಸೆಟ್ಟಿಂಗ್ಡ್ ಅಲ್ಪ QR ಕೋಡ್ ಸ್ಕ್ಯಾನರ್ ಒಂದುಂಡು ಅಲ್ಪ ಸ್ಕ್ಯಾನ್ ಕೋಡ್ ಕೊರೋಡು ಕೊರ್ದು ಆ ಸೆಕೆಂಡ್ ಮೊಬೈಲ್ದನ್ನು ಸ್ಕ್ಯಾನ್ ಮನ್ಪೋಡು. ಸ್ಕ್ಯಾನ್ ಮಾಡ್ತದ್ದು ಲಿಂಕ್ ಡಿವೈಸ್ ಒಂದು ಕೊರೋಡು ಕೊರ್ದ ಇವಾಗ ಕುಡೋರ ಸ್ಕ್ಯಾನ್ ಕೇಂಡು ಕುಡೋರ ಸ್ಕ್ಯಾನ್ ಕೊರೋಡು ಸ್ಕ್ಯಾನ್ ಕೊರನಾಗ ಅಲ್ಪ ಕ್ರೋಮ್ ಕನೆಕ್ಟ್ ಆಪುಂಡು ವಾಟ್ಸಪ್ ಒಂದುದಾದ ಪಂಡ ಡೆಸ್ಕ್ಟಾಪ್ ವರ್ಷನ್ ನಿಕ್ಲು ವಾಟ್ಸಪ್ ಯೂಸ್ ಮನ್ಪ್ಲೆಕ್ಕ ಕನೆಕ್ಷನ್ ಸಕ್ಸಸ್ಫುಲ್ ಆಯ್ಬುಕ್ಕ ಸೆಕೆಂಡ್ ಮೊಬೈಲ್ ಓಪನ್ ಮನ್ಪ್ಲೆ ಅಲ್ಪ ಡೆಸ್ಕ್ಟಾಪ್ ವರ್ಷನ್ ವಾಟ್ಸಪ್ ಓಪನ್ ಆದಿಪ್ಪುಂಡು. ಸೊ ಅಲ್ಪ ನಿಕಲ್ನ ನಂಬರ್ಗಿಂದ ನಿಕಲ್ನ ನಂಬರ್ಗೆ ಸೆಂಡ್ ಮನ್ಪ್ಲೆ ಇಜಿನ ಒಂಜಿ ಗ್ರೂಪ್ ಮನ್ತೊಂಡ್ಲೆ ಆ ಗ್ರೂಪ್ಗೆ ಸೆಂಡ್ ಮನ್ಪ್ಲೆ ವೀಡಿಯೋನು ಮುಲ್ಪ ಯಾನ್ ಗ್ರೂಪ್ ಮನ್ತದೆ ಬಟ್ ಯಾನ್ ಮಾತ್ರ ಇಪ್ಪುನ ಇಟ್ಟು ಕುಳೆತಲೆಕ್ಕ ಮುಲ್ಪ ಏನು ಫಸ್ಟ್ ಸೆಂಡ್ ಮಂತ್ನ ವೀಡಿಯೋನು ಸೆಲೆಕ್ಟ್ ಮಾಡ್ತಾ ಸೆಂಡ್ ಮಾಡ್ತೆ ಗ್ರೂಪ್ಡು. ಸೊ ನಿಕುಲ್ ಫಸ್ಟ್ ಸೆಂಡ್ ಮಂತ್ನ ವೀಡಿಯೋನು ಸೆಕೆಂಡ್ ಮೊಬೈಲ್ಗೆ ಅಲ್ಪಡ್ದ ವಾಟ್ಸಪ್ದ ಗ್ರೂಪ್ಗೆ ಇಚ್ಚಿನ ನಿಕಲ್ನ ನಂಬರ್ಗೆ ಸೆಂಡ್ ಮಾಡ್ತೊಂಡ್ಲೆ ಮುಲ್ಪ ಸೆಂಡ್ ಮಾಡ್ತಾ ಆಯ್ಬುಕ್ಕ ನಿಕಲ್ನ ಮೊಬೈಲ್ಗೆ ಬೋಲೆ ನಿಕಲ್ನ ಮೊಬೈಲ್ಗೆ ಬೋದು ಓ ನಂಬರ್ಗೆ ಸೆಂಡ್ ಮಾಡ್ತಾರೆ ಇಜ್ಜಿನ ಓ ಗ್ರೂಪ್ಗೆ ಪಾಡ್ಯಾರ ಅವೇ ಗ್ರೂಪ್ ಓಪನ್ ಮನ್ಪ್ಲೆ ಓಪನ್ ಮನ್ಪನಾಗ ಅಲ್ಪ ಇಂಚ ಡೌನ್ಲೋಡ್ ಕೇಂಡು ದಾಯಪನ ನಿಕಲ್ ಆ ಮೊಬೈಲ್ ಸೆಂಡ್ ಮಾಡ್ತಾರೆ ಸೇಮ್ ವಾಟ್ಸಪ್ಡು. ಸೊ ಮುಲ್ಪ ಅವೇ ಮುಲ್ಪ ಡೌನ್ಲೋಡ್ ಕೇಂಡು ಡೌನ್ಲೋಡ್ ಕೊರಲೆ ಮುಲ್ಪ ಡೌನ್ಲೋಡ್ ಕೊರ್ದು ಅವೇನು ಸೆಲೆಕ್ಟ್ ಮಾಡ್ತದೆ ಡೈರೆಕ್ಟ್ ಫಾರ್ವರ್ಡ್ ಕೊರ್ದು ವಾಟ್ಸಪ್ ಸ್ಟೇಟಸ್ ಪಾಡಲೆ ಆ್ಯಂಡ್ ಯುವರ್ ಡನ್ ದ್ಯಾಟ್ಸ್ ಇಟ್. ಯಾನಿತೆ ಕಂಪ್ರೆಸ್ ಮಂತ್ನ ವೀಡಿಯೋ ಬುಕ್ಕ ಕಂಪ್ರೆಸ್ ಮನ್ಪಂದ ವೀಡಿಯೋ ರಡ್ಲ ಒಟ್ಟುಗೆ ಅಪ್ಲೋಡ್ ಮಾಡ್ತದೆ ನಿಕಲು ಮಸ್ತ್ ಡಿಫ್ರೆನ್ಸ್ ತೂವಲ್ಲಿ ಕ್ವಾಲಿಟಿಡು ಒಂದು ಕಂಪ್ರೆಸ್ ಮಂತ್ ಪಾಡ್ದ ಕ್ವಾಲಿಟಿ ಎಂಚ ಉಂಡು ಕಂಪ್ರೆಸ್ ಮನ್ಪಂದ ಡೈರೆಕ್ಟ್ ಅಪ್ಲೋಡ್ ಮಾಡ್ತಂಡ ಎಂಚಿನ ಕ್ವಾಲಿಟಿ ಬರ್ಪುನೊಂದು ಸ್ಕ್ರೀನ್ ತುಲೆ ಕಂಪ್ರೆಸ್ ಮಂತನೇ ಅನಿತ ಪಂದು ಕೊರ್ನ ಟ್ರಿಕ್ಸ್. ಓಕೆ ಟ್ರೈ ಮನ್ಪ್ಲೆ ದಾದನ್ ಡೌಟ್ ಇತ್ತನ್ನ ಕಮೆಂಟ್ ಇಡು ಪನ್ಲೆ ಆ್ಯಂಡ್ ದಟ್ಸ್ ಇಟ್ ಇನ್ ದಿಸ್ ವಿಡಿಯೋ ಗೈಸ್. ವಿಡಿಯೋ ಇಷ್ಟ ಆನಂದೇನಿವೆ ಇಷ್ಟ ಆದಿತ್ತಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಮಾತೆರೆಗ್ಲ. ಸೊ ಹೇರೆಗಲ್ಲ ಹೆಲ್ಪ್ ಆಪುಂಡು ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ. ನೆಕ್ಸ್ಟ್ ವಾರಿತಿದೆ ವೀಡಿಯೋಸ್ ಬೋರ್ಡ್ ಬಂದು ಕಮೆಂಟ್ ಮನ್ಪ್ಲೆ. ಸೊ ಮನ್ಪೆನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ದೆನ್ ಬಾಯ್ ಸ್ಟೇ ಸೇಫ್.